ಪರಮಾಶ್ಚರ್ಯಂ ನಾಶಕ್ಯತೆ ಪರ್ಪರ ಪಾತೆರ ಅಕ್ಷರಾರ್ಥಗಳ ಸತ್ಯ. ನಮ ಎನ್ನಿನವು ಔಲಾಪುಜಿಯೇ ದೇವರ ಎನ್ನಿ ಲೆಕ್ಕನೇ ಆಪುನೆ. ಈ ಜಿನ್ನ ಪೆರಿಂಜರಿ ಪುಟ್ಟಿಯೇ ಸಾಯನ ಬರಿಕೇಡು ಎನ್ನ ಮಲ್ಲಪ್ಪ ಆಂಡು ಆಂಡ ಇತ್ತೆ ಒತ್ತದ ಅಕ್ಕನಿಲ್ಲಲ್ಲಿ ಬೊಲ್ಲರುಡುಲ್ಲೆ. ಈ ಮಲ್ಲಾಕೆಲ್ಲ ಕೈ ತೀರ್ತು ಏರು ಕೆಲಸ ಮಲ್ಪೇರ ಅಕ್ಕಲಿಗೆ ಇತ್ತಲಲ್ಪ ಉಪ್ಪೇರ ಪೂಜಿ ಬರ್ಪಣಕ್ಕೆ ಸಾಕ್ಷಿ ದೇವ ಪೂಂಜನ ಜೀವನ. ಒಂಜಿ ಪೊರ್ತುಡು ಅಜಿಲೇರಿಗೆ ಭಾರಿ ಉಪಕಾರ ಮಲ್ತರೆ. ಯಾನು ಏಳಡಿ ಭೂಮಿಡು ಒಂಜಡಿ ಭೂಮಿನ ಕೊರ್ಪೆ ಬಂಡೇರು ಕೆಲಸ ಇರೋದಕ್ಕ ಬಂಡೇರು ಮರ್ಮಲಲ್ಲಡ ಕೇರಡು ಅಂಚ ಭಾಷೆ ಪಾಡ್ದು ಅಜಿಲ ಸೀಮೆಡು ನೀರು ಮುಟ್ಟಯೇ ಎಂದು ಇಲ್ಲಿ ಪಿದಾಡ್ದು ಬತ್ತನೆಯೇ ಇತ್ತೆ ಮೂಲುಲ್ಲೆ ಏರಿಗೆ ಮಲ್ಲಾಕಲ್ನ ಎದುರು ಅಂತಾರವಲ್ಲಿನ ಪನ್ಪುನ ಐತೆ. ಅವು ಒಂದೊಂದು ಬೇಲೆ ಪನ್ಪೇರು. ಒರಿ ಬಂಡೇರು ಪೆರಿಂಜೇಡು ಉಲ್ಲೇರು ನಡೆ ಪೋನಾಗ ಅವಳು ಇಜ್ಜೇರು ಬಂಡಿ ಅಲ್ಪಡ್ದುಕ್ಕ ಇರುವತ್ತೂರು ಉಲ್ಲೇರು ಬಂಡಿ ಅವಳ ಇಜ್ಜೇರು. ಒಕ್ಕೊಂಜಿ ಜನ ಪಂಡು ಬೊಳ್ಳೂರು ಗುತ್ತುಡು ಪೊಡು ತೂಕ ಒಂಜಿ ಜನ ಉಂಡು ಅವಳು ಅರ್ಧ ಕೇಳು. ನಮಸ್ಕಾರ. ಬರ್ತೇನೆ. ಒಂದು ಬೊಳ್ಳೂರು ಗುತ್ತಿ. ಅಂದೆ. ನಾನು ಬೈಲ್ದ ಅಂಗಡಿ ಇಟ್ಟು ಬರ್ತೀನಿ. ಇತ್ತೆ ಬೈಲ್ಡಿಲ್ಲ ಅಂಗಡಿ ಬರ್ತೀರಾ ಶುರು ಮಾಡ್ತೀರಾ? ಅಂದು ಬೊಕ್ಕ ಒಲ್ಲ ಬ್ಯಾರೇಜಿಂದ ಅವಳು ಇಟ್ಟಿ. ದಾನೆ ಬೇರೆ ಇಚ್ಚಿಂದ ಬರ್ತೇನೆ ಈ ಅಂಚತ್ತು. ಬೊಕ್ಕ? ಬೈಲ್ದ ಅಂಗಡಿ ಬಣ್ಣ ಬ್ಯಾರದ ಅಂಗಡಿ ಹತ್ತು. ಬೊಕ್ಕಂಚಯ. ಬೈಲಂಗಡಿ ಇದು ಒಂಜಿ ಊರ್ದನೆ ಪುದರ್. ಓ ಬೈಲಂಗಡಿ. ಅನ್ನ ಅನ್ನ. ಹ್ಮ್, ಹ್ಮ್, ಹ್ಮ್. ಅಂಚ. ಹಾ. ನಾನು ಅರೆನ್ ತೂವರ ಬರ್ತೀನಿ. ಏರೇನಿಯಾ? ಮುಲ್ಲೊಂಜಿ ಪೂಂಜೇರಿಂದ ಉಲ್ಲೇರಿಗೆ ಅತ್ತಿ. ಪೂಂಜೇರು. ಅನ್ನ ಅನ್ನ. ವಾ ಪೂಂಜೇರು? ಪೆಟ್ಟು ಮಾತ ಮಲ್ಪೇರಿಗೆ ದೇವು ಪೂಂಜೇರಿಂದ. ಹಾ ಉದರ ದೇವ್ ಪೂಂಜೇರು. ಅನ್ನ ಅನ್ನ. ಅರೆ ತೂತಾನ ಈ. ತಾನೇ ತೂವಂದೆ. ಬೋಲು. ಮಲ್ಲಕ್ಕಲ ವಿಷಯಕ್ಕೆ ಮಂತ ಒಟ್ಟಾರೆ ಪಾತ್ರ. ಓಲ್ ತೂತೀನಿ ಯಾರೇನು? ಎಂಕುಲು ಓಲ್ ಮಾತ ಒಟ್ಟುಗಾತ್ರಿಯ. ಪಂಡ? ಒಂಜಿ ಕೋರ್ದಾಟದ ಅಲ್ಪ ಒಂಜಿ ಆತನ ವಿಷಯ ಗೊತ್ತುಂಡೆ. ಓಲು? ನಾನು ಪಂಡ್ರೆ ಬೋಡ್ಚಿ ಪೊಕ್ಕಡೆ. ಏ. ಜನರ್ನ ಮರ್ಯಾದೆ ಒರಿತಿನೇ ಅವನು ಗೊತ್ತುಂಡೆ. ಕೋರ್ದಟ್ಟನ. ಮೇರೆ ಉರಿಯಾಟ ಕಟ್ಟದ. ಹ್ಮ್. ಏನ್ ಮಂಜುಲಾಟ ಕಟ್ಟೆ. ಹ್ಮ್. ಕಟ್ಟದ ದಾನೆ. ಹ್ಮ್. ಮೇರು ದುಡ್ಡು ಕೊರ್ರೆ ಅನ್ನಗ ಮೇರಿಜ್ಜೆ ಅಗಲೇ ನಾನು ಉಂತಾದೀನತ್ತ ನಿನ್ನ ಒಟ್ಟಿಗೆ ಬತ್ತಿನಾರತ್ತ ಕೊರು ಒಂದು ಎಂಕ ಬುಕ್ಕ ಬೋಡ. ಓ ಕಾದಿನಿ ಉರಿಯಲ ಮಂಜಾಲಡ್ಲ. ಎದುರ್ದ ಮೇರಿ ನಾ ಎದುರ್ದವು ಕಾದು. ಪಂಡ ಮಂಜಲೆ ಕಾದು. ಕಾದು. ಅವು ಓವು ದಿನಯ? ಅವೇ ದಿನ ಉಂಡು ಗೊತ್ತು ಏನು ನಾನಿತ ಕುಸಿಟ್ಟಿತ್ತೆ ಕಾದು ಅತ್ತ ಅಂದೆ ಐತ ಬೆರಿಕಿ ಮಂಡೆ ಬಚ್ಚ ಅಂತುಲೆ. ಕೋರ್ದಟ್ಟದ ಸುದ್ದಿ ಪಾತಿರ್ನ್ಯಾರದ್ಯ. ಹಾ. ಆಯ್ತ ರಂಗ್ ಗೊತ್ತು ಬೋಡು. ಅಂದ. ವಾ ವಾರ ವಾ ತಿಥಿ. ಅತ್ತ ಏನು ಕೋರಿ ಎನ್ನ ನಿಗಾಂಟು ಕಾದು. ಉರಿಯ ಪಂಡ ವಾ ಬಣ್ಣದಯ? ಅವೇ ಬಣ್ಣ ಆನಿದ ಅವು ಪೋತುಂಡತೆ ಬುಕ್ಕೈತ ವಿಷಯ ನಮ್ಮ ಕೋರಿ ಸೋತನ ಕೋರಿದ ವಿಷಯ. ಬಿಡು. ಈರೆ ಈರ್ ನಂಗೆ ಅಕ್ಕಲ ಮಲ್ಲಕ್ಕಲ ವಿಷಯ ಅಂತ. ಒಟ್ಟಿ ಈ ಪೂಂಜೇರಿನ ಕೋರ್ದಟ್ಟದ ಅಲ್ಪ ತೂತ. ತೂತೆ. ಆರು ಕೋರಿಕ್ ಕಾಸು ಕಟ್ಟಿಯರು. ಅನ್ನ. ಪೋಂಡು. ಪೋಂಡು. ಬುಕ್ಕ ಈ ಮರ್ಯಾದೆ ಇರ್ತ. ನೆನ್ನೊಟ್ಟು ಬತ್ತಿನ. ಅಂದಪ್ಪ, ಅಂದ. ಐದು ಕೊಂಚ ಕಂಬಳದಲ್ಪ ಹ್ಮ್. ಎರುಟ್ಟ ದುಡ್ಡು ಬರ್ತದೆ. ಹ್ಮ್. ಬುಕ್ಕ ಹ್ಮ್. ಎರು ಎರುತ್ತ ಕಡೆಟ್ ಬೆರಡ ಉಂಡು. ಹ್ಮ್. ಬೆರಡ ಮುಕ್ಕಾಳಿದ್ದಾಳೆ. ಹಾ. ನಾನು ಅಕಲ್ಡ ಸಮಾಧಾನ ಮಲ್ತಂದೆ ತೊಂದರೆ ಇದ್ದಿದ್ದಲ್ಲ ಅಂಚಿನಾರ ಅತ್ತ. ಹೇ. ಎನ್ನ ಮೋನೆ ತೂದು ಬಿಡ್ನಿ ಆಗಲ್ ಗೊತ್ತುಂಟು. ಅಂದ. ಬೊಕ್ಕ ಹಾ. ಎರುಕು ಬೇದಿರದು ಎರು ತಾಡ್ರೆ ಗೊತ್ತು ನಾನು ಮೂಗುದ ವಲ್ಲಡ್ ಬತ್ತು ಹೋಯ್ತು. ಹಾ, ಹಾ, ಹಾ. ಬೊಕ್ಕ ನಿನ್ನ ನರಮಣಿ- ಪುದರ್? ಎನ್ನ ಪುದರ್ ಸೋಂಪೆ ಅಂದ ದಯಪಂಡ. ಹೇ. ನರಮಣಿ ನರಮಣಿ ಒಂಜಿ ಉಪಕಾರ ಮಲ್ತದಿಂದ ಈಗ ಅರ್ಥ ಆಯ್ತು. ಅಂದ, ಅಂದ. ನಾನಿತ್ತ ಅರೇನೆ ನಾಡೊಂದು ಬತ್ತೀನಿ ಈರು ಮೂಲೆ ಕೂಡ. ಅಂದ ಯಾನ್ ಮೂಲೆ ಪುಡ. ಅಂದ ಆರು. ಅಪ್ಪ ದೇವ್ ಪೂಂಜೇರ್ನ ಎಡ್ಡೆ ಫಲ ಪುಂಡು ನಿಕ್. ತಾನೇ ಗೊತ್ತು. ಯಾವ್ದನ್ನ ದೇವ್ ಪೂಂಜೆ ಬಣ್ಣ? ಇರವಲ ಇರವಲ ಕಣ್ಣೋಜಿ ಕಿಪ್ಪಿಯೊಕ್ಕಲ್ದಾಯ ಒರ್ಲಬಾರ್ದಾಯ ಮೂಜಿ ಕಾಸ್ತಾಯ ಲಗ್ಯ ಈ ನನ್ನ ನೇಡಬಹುದು నేను పంచೋಲ ಅಂದು ಒಪ್ಪದು ಒತ್ತುದಾಯ ರಾಕಲು ಎರಡನೇ ಪನ್ನೆಟ ಅಂದು ಯಾನು ಕೋರ್ದಟ್ಟು ಸ್ವಲ್ಪ ದುಡ್ಡು ಕಟ್ಟದೇನಾ ಯಾನು ಏರುಟ ದುಡ್ಡು ಕಟ್ಟದೆ ಈ ಎನ್ನ ಮರ್ಯಾದೆ ನೋಡ್ತೀನೇನ. ಇರ್ ಕಡುಪು ಬರ್ದ ನಿಗಾಂಟು ಗೊತ್ತುಂಡು ಅಂಚೆದೆ ಎಂಕ್ ಬೋಡಿಗೆ ಇರ್ ಮಾತ ತುಂಡು ಮಲ್ಪುವರಿಗೆ ಅತ್ತಿ ಕೊರಿಯಾನು ಮೂಜಿ ತುಂಡು ನಾಲ್ ತುಂಡು ಮಾತ ಮಲ್ಪುವರಿಗೆ ಎಂಕ್ ಒಂಜಿ ಬುಡೆ ದಿಪ್ಪುನು ಪಿರ ಪೋಡ್ಚೆ. ಓಡ್ ನಾನು ಅಂತ ಮಾತೇನೆ. ಹೆಂಗ್ ಗೊತ್ತು ಜಾವ ಈರ್ಲೇಕನೆ ಅದು ಈರ ಅಪಗ ಅತ್ತವು ಜನ ಬೇತೆ. ಬಿಡು. ತಪ್ಪು ಉಪ್ಪು ತಿಂದಿನ ಬಾಯಿ. ಹಾ ಬಿಡು ಬಿಡು ಇತ್ತೆ ಈ ಬೈಲಂಗಡಿ ಹಿಡಿದು ಬೈದಿನಿ. ಅನ್ನ. ನಿನ್ನ ಪುದರ್ ಸೋಂಪೆ. ಅನ್ನ. ದಾನೆ ಬತ್ತ. ಅಪ್ಪೆ ಕಡಪು. ನಿನ್ನ ದಾಯಕಿಗೆ. ಅಪ್ಪೆ ಗೀರೇನು ತೋಡಿ. ನಿನ್ನ ಅಪ್ಪೆನ ದಾಯಗಿ ಎಂಚಿನಕ್ಕೆ ಕೊಡದು? ಎನ್ನ ಅಪ್ಪೆ ಪ್ರಾಯದ. ಅಂದ್ರೆ ಅರಲ್ಲಿ ತಮಲ ಇಡಗಿ ದಾನೆಲ್ಲ ಕೊಡಲ್ಲ ಕೊರ್ಕ. ಓಯ್ ಅಪ್ಪೆ ಬಂಡ ಏರಿ. ಏರು. ಬೈಲಂಗಡಿದ ರಾಣಿ ಎಂಕುಲಾರಿನ ರಾಣಿ ಅಪ್ಪೆ ಅಂದ್ಲೆಪ್ಪು. ನಿಕ್ಕ ಅಪ್ಪೆ ಲೆಕ್ಕ. ಹಾ, ಹಾ. ಪೆದಿಯಪ್ಪೆ ಅತ್ತಿ. ಅಣ್ಣನ್. ಬೈಲಂಗಡದ ರಾಣಿ ಅಣ್ಣನ್. ನನಗೆ ಅಲ್ಲೆಜ್ಜಿ. ಹ್ಮ್. ಆರು ಯಾಂದಾದಿನ ಪನ್ಪುನ್ ಪೊಕ್ಕಡೆ ಆರೇ ಓಲೆ ಬರೆದು ಕೊರ್ತಿ. ಬುಕ್ಕ ಈ ತಿರಡ ಫಾತಿರದೈ. ಅವು ಎಂಕ್ ಐನೊಂಜಿ ಕೊರ್ದು ಎಕಡೆ ಫಾರ ಬಲ್ಲಿತ್ತಿಲ್ಲ ಇಜ್ಜನನ್ನೇ ಮೂಳು ಪೊರ್ತು ಸೈತದು. ಆನ್ಲೈನ್ ಮಲ್ಲಾಗಲ್ಲ ಎದುರು ಒಂತೆ ಬರ್ತಾನ ಉಂಟು. ಇಂದ ಇಂಚಲ ಈ ಪಿದಾಡ್ ನೆತ್ತ. ಅಂದ್ ಪಿದಾಡ್. ಅವಾಗ ಅಲ್ಪ ರಡ್ಡ್ ಉಂಡೊಂದು ಪೋಲ. ಪಣಸ್. ಅಂದ್. ಎಂಕ್ ಪುಣಸ್ ಮಲ್ತು. ಬೊಕ್ಕ ಪಲಾರ ಅನ್ಪುಂಡ. ಪಲಾರ, ಪಲಾರ. ಪಲಾರ ಅಂಡ ಪಲಾರ ಅಲ್ಪ ಬಟರ್. ಪಲಾರ ಮಾತ ಮಲ್ತುದು ಬುಕ್ಕ ಉಂಡುದು ಪೋ. ಆವು ಆವು ದಾನೆ. ದೊಂಪ. ಅಂದ್ ಬಸಳೆದ. ಹ, ಕೊಡಿ ಕೊಡಿ ಬಾರಿ ಪೊರ್ಲು. ಐಕ್. ಅನ್ನ ಬುಡೇದಿ ಬಂಜಿನ. ಅಲೆಗೆ ತರಕಾರಿ ಬಂಡ ಬಾರಿ ಇತ್ತೆ. ಅಂಚ ಅಂಜಿ ರಡ್ಡ್ ಕೊಡಿ. ಬಂಜಿನಾಕ್ಲು ಬಸಳೆ ತಿನ್ನಿರ ಅವಂದಿಯ. ಅತ್ ಬಲ್ಲಿ ಕೊನೊದು ದಿವೋಲೆ ಪೆತ್ತಿ ಬುಕ್ಕಲ್ಲ. ನಿಕ್ಕೆ ಬಸಳೆತ್ತ ಬೋಡ್ತೀನಿ. ಅಂದ್. ಐಕ್ ನಿನ್ನ ಬುಡದಿ ಬಂಜಿನಾಳ ಆಪುಣಿದೆ ನಿಕ್ಕೆ ಬಸಳೆತ್ತ ಬಸಳೆ ಬೋಡ್ತಿಲ್ಲ ಅಂತ ಕೊಯ್ಯು. ಬಂಜಿನಾಳಂದು ಪಂಡ ಕನಿಕರ ಹೆಚ್ಚಿಗೆ ಅತಿ. ಏನಂಡ ಎಲ್ಲ ಅಂಜಿಲ್ಲ ತಿನ್ನುವೆ ಎಂಕದಲ್ಲ ತರಕಾರಿ. ಎನ್ನದಾಲ ಅಂಚೆ. ಹಾ. ಬಂಜಿನಾಕ್ಲಿಗೆ ಕೊರ್ಪುಣೆ ಎಂದಾಲ. ಹಾ. ಬಂಜಿ ಬರಂದಿನಾಕ್ಲಿಗೆ ದೆತ್ತೊನೊಳಿ ತೊಂದರೆ. ಅಂಡ, ಪೋ. ಎನ್ನ ಮೊನ್ನೆ ತುದ್ಗುರು. ಹಾ. ಎಂಕ್ ಬಂಜಿದಲ್ಲ ಬರ್ರೆ ಹೆಚ್ಚೆ. ಹಾ. ಪೋ ಬಸಳೆ ಏತು ಬೋಡು ಆತು ಮೂರು ತಾನೆ. ಅವು ಬಪ್ಪಂಗ ಇದೆ ದೈ ಓ ಮುಲ್ಪ. ನಮ್ಮ ಜಾಲ್ದುಪ್ಪು ನಾವು ಬುಕ್ಕೊರಿಡವಯ್ಯ ಅವು ನಮ್ಮ ಎನ್ನ ಆಯ್ತಾವು ನೀವು ಉಲ್ಪದ ಆಯ್ತಾವು. ಹಣನಿತ್ತಳು ಇತ್ತಂಡ ಪದಾಳೆ ಅಂದ್ರೆ ಎಂಕ ಅವು ರಡ್ರಾದು ಒಟ್ಟಿಗೆ ಎಂಚ ಕೂಡ. ಇಂದ. ಒಂಜಿ ಜೊತೆ ಬಪ್ಪಂಗ. ಬಪ್ಪಂಗಾಯಿ ಮಾತ್ರ. ಅವು. ಬಪ್ಪಂಗಾಯಿಲ ಬಸಳೆ ಎಡ್ಡೆ. ಬಸಳೆ ಬಪ್ಪಂಗ ಎಡ್ಡೆ ಅಂದ್ರೆ ಪುಳಿ ಮೇಲೆ ಪುಳಿಪ್ಪೆನಾಪುನೊಂದು ಕಜಿಪು. ಅನ್ನ. ಅಂದ. ಕಾಲಿ ಬಪ್ಪಂಗಾಯಿ ಎಡ್ಡೆ. ಬೊಡ್ಚಾವು. ಅನ್ನ. ಅವು ಕಾಯಿ ಬಪ್ಪಂಗ ಏರಿಗಳ ಕೊರು ಬೇತೆ. ಬಂಜಿನಾಳೆ ಕೊರೊಡ್ಚಿ. ಬೆತ್ತದ ಆಯುಕ್ಕ ಕೊರ್ಪೆ. ಆವು. ನೆನೆಪು ಮಲ್ತಾಲ್ ಎಂಕಿತ್ತೆ ಮರತ್ತು. ಓ. ಹೂವಲ್ ಕಟಬುನಿಟ್ಟು. ತಾರತ. ಅಂದೆ. ರಡ್ಡು. ತಾರಯ್ಯ ರಡ್ಡ. ರಡ್ಡು ತೆಪ್ಪುಲ. ಒಂಜಿ ಪತ್ತು ಪದ್ದೇನಿರುವ ಕೊಂಡಲಯ್ಯ. ಈ ರಾತ್ ಪನ್ಪರ್ನ ಗೊತ್ತು ಜಾ ಅವು ತೆಪ್ಪು ಜಾತಿ. ಅಂದೆ. ತೆಪ್ಪು ತೆಪ್ಪು ಲಕ್ಕಾಯಿನಂಡ ಇರುವ ಆತ ನಲ್ಪಲ ಗುಣ. ಆ ಏತ್ ಬೋರ್ಡು ನಿಕಾತು ಕೊಡಲ್ಲ. ಆವು, ಆವು. ಐಕದಲ್ಲ ದರಿದ್ರ ಬರಂದು. ಆವು ಬರ್ಪೆ. ಹಾ. ಆವು, ಆವು, ಆವು.